ಹಲೋ ನಮಸ್ಕಾರ ರಾಕೇಶ್ ಬಾಲ್ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಸಬ್ಸ್ಕ್ರೈಬ್ ಮಲ್ತಿ ಜಾಡ ರಬರಪ್ಪ ಸಬ್ಸ್ಕ್ರೈಬ್ ಮಲ್ಪಲಿ 5,000 ಸಬ್ಸ್ಕ್ರೈಬ್ ಒಂದು ಆಯ್ನತ್ತು ಬೇಗಡು ಮಲ್ಪಲಿ 5,000 ಸಬ್ಸ್ಕ್ರೈಬ್ ಆಗೋಡು ಕ್ವಾಲಿಟಿ ಬೋರ್ಡ್ ಒಂದು ವೀಡಿಯೋ ನಾನು ಕ್ಯಾಮರಾ ಹಿಡ್ದೆ ತೊಂದಿಲ್ಲ ಪಿರಾಡು ಪ್ರವೀಣೆಯಲ್ಲಿ ವೀಡಿಯೋ ತೆತ್ತೊಂದಿನಿ. ಸೊ ಅಂದು ಯಾಪ ಕೋಡೆ ಅನ್ನೋ ವೀಡಿಯೋ ಅಪ್ಲೋಡ್ ಮಾಡ್ತೈತೆ ಕ್ವಶನ್ ಆನ್ಸರ್ ನಿಗಲಿಗೆ ಏನು ಡೌಟ್ ಇತ್ತು ಅನ್ನಲ್ಲ ಕೇನೋಲಿಂದು ಒಂದೇ ಜನಕ್ಕೆ ಒಂದೇ ಜನಕ್ಕೆ ಏನು ಎಡ್ಡೆ ಜಾಸ್ತಿ ಜನಕ್ಕೆ ವೀಡಿಯೋ ಮಸ್ತ್ ಲೆಂತ್ ಅದು ಬೊಕ್ಕ ಕೊಡಂತೆ ಕೊಡ್ತಾ ಹಾಕೊಂಡು ಬೊಕ್ಕ ಉಂದಾಪ ಏನಪ್ಪ ಅವು ಏನೋ ನಂಗೆ ಹಾಕೊಂಡು ಉಪ್ಪಡ ಫಸ್ಟ್ ಕ್ವಶನ್ ಹತ್ತು ಮೇರೆ ನಿತೇಶ್ ಯಾನೆ ಕಡೆ ರೋಡ್ ಪೋನಾಗಾನೆ ಇರೇನು ತೀಯ ಇರು ವೀಡಿಯೋ ಒಂದೇ ಮಲ್ತದ ಉಪ್ಪರ ಬಗ್ಗೆ ಏನಲ್ಪ ನನ್ನ ಫ್ರೀ ವೇದಾಟಲ್ಲ ಮಲ್ಪಡಪ್ಪ. ನೆಕ್ಸ್ಟ್ ಯಕ್ಷಕ್ ಜೈನ್ ಗಡ್ಡ ದೆಪ್ಪುನ ಶುಭಗಲಿಗೆ ಯಾಪ ಬರ್ಪುಡು ಗಡ್ಡ ದೆಪ್ಪು ಏನು ಫುಲ್ ಆತು ಒಂಚೂರು ಅರ್ಧ ಮಾತ್ರ ಏನ ಪಂಡ ಎನ್ನ ಚಾನಲ್ 1 ಮಿಲಿಯನ್ ಸಬ್ಸ್ಕ್ರೈಬ್ ಯಾಪ ಹಾಕೊಂಡು ಆಣಿ ಒಂತೆ ಗಡ್ಡ ದೆಪ್ಪು ನೀರಿಗೆ ಸಮಾಧಾನ ನೋಡ. ನೆಕ್ಸ್ಟ್ ಆಕಾಶ್ ಕ್ರಿಯೇಷನ್ ಲವರ್ನ ನೇಮ್ ದಾದಿ ಲವರ್ ಎಜ್ಜನ್ನ ಐ ಆಮ್ ಸ್ಟಿಲ್ ಸಿಂಗಲ್. ಓಕೆ ಚಡ್ಡಿದ ಬ್ರ್ಯಾಂಡ್ VIP ಸೆಲ್ಲದ ಕಂಪೆನಿ ರಿಯಲ್ಮಿ ಇಯರ್ ರಿಂಗ್ಸ್ ಸಂತೆದ ಯಾನ್ ಏರ್ ಪಂದು ಗೊತ್ತುಂಡ ನಿಜವಾದ್ಲ ಗೊತ್ತಿದ್ದಾನೆ ಏರ್ ಪಲ್ಲೆ ಮೋಸ್ಟ್ಲಿ ನರಂಗನ ಫ್ರೆಂಡ್ ಆದುಪ್ಪಡು ದೇಪಂಡ ಗಡಿ ಗಡಿ ಭರತ್ ಬ್ರೋ ವೀಡಿಯೋ ಪಡ್ಜೆ ರಂಚಂಚ ಕೇನೊಂದುಪ್ಪಡು ರಂಚಾದ ನರಂಗನ ಫ್ರೆಂಡ್ ಆದುಪ್ಪಡು. ಅದು ಪಕ್ಕ ಕ್ವಾಲಿಫಿಕೇಶನ್ ಡಿಪ್ಲೊಮಾ ಇನ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಬಟ್ ಐ ಆಮ್ ಸ್ಟಿಲ್ ಅನ್ಎಂಪ್ಲಾಯ್ಡ್ ಸ್ಟಿಲ್ ಸರ್ಚಿಂಗ್ ಜಾಬ್. ಕ್ವಾಲಿಫಿಕೇಶನ್ಸ್ ಅಂಡ್ ಅವು ಏನಂದು ಗೊತ್ತಿಜ್ಜಿ ನಾಟಿ ಥಿಂಗ್ಸ್ ವಾಟ್ ಯು ಡನ್ ಏನ ಮಲ್ತುಪ್ಪೆ ದಾಲ ಮಲ್ತಿಜ್ಜಿ ಮರ ಪಾಪದೇ. ಯುವರ್ ಫೇವ್ರೆಟ್ ವೆಬ್ ಸೀರೀಸ್ ಓಲೆಜ್ಜಿ ದಾಲ ತುಪ್ಪು ಜಾನ್ ದ ಬಿಗ್ ಥಿಂಗ್ ವಾಟ್ ಯು ಹ್ಯಾವ್ ಟೋಲನ್ ದಾದ ಕಂಡು ತಿಂಬಂಡ ಎಸ್ ಕಂಡದೇನು ಮಲ್ಲ ಕಂಡು ತಿಂಬಂಡ ಮಲ್ಲ ಒಂಜಿ 2-3 ಕೈಲಿ ಬೊಂಡ ಕಂಡದ ಅವೇ. ಡೇರ್ ಓಲ್ ವಿಡಿಯೋ ಮಸ್ಟ್ ಬಿ ಇನ್ ಇಂಗ್ಲೀಷ್ ಗಿವ್ ಮಿ ಅನ್ನ ಡೇರ್ ಇಜ್ಜಿಂದು ಕ್ವಶನ್ ಆ್ಯಂಡ್ ಆನ್ಸರ್. ಓಕೆ ಆಕಾಶ್ ಕ್ರಿಯೇಷನ್ ಆ್ಯಂಡ್ ಟೋಟಲ್ ಗೇಮಿಂಗ್ ವಾಟ್ ಇಸ್ ಯುವರ್ ಇನ್ಕಮ್ ಮೈ ಇನ್ಕಮ್ ಈಸ್ ಎನ್ನ ಇನ್ಕಮ್ ಏತ್ತು ಬಂದು ಕೇನೋಡ ನನಗೆ ಎಂಡಕ್ಕೆ ಎಂಡ ಗೊತ್ತಾಪಜಿ ಪ್ರವೀಣ್ ಏಜಿಂದ ಗೋನಾಡ ಕೇನೋಡಪ್ಪ ದೇಪಂಡ ಎನ್ನ ಯೂಟ್ಯೂಬ್ದ ಮ್ಯಾನೇಜರ್ನ ಹಾಕೋಲು ಎಂಗುಲ್ ಬಂಡ ಎಂಗಲ್ಲ ಮತ್ತು ಏನೆತ್ತಲ್ಲ 7 ಡಿಜಿಟ್ ಹಿಡಿದು ಜಾಸ್ತಿ ಇನ್ಕಮ್. ಸೊ ಮುಂದೆತ್ತ ಮತ್ತು ಏನೆತ್ತಂಡಲ್ಲ ಅಕಲಿಗೆ ಯಾನ್ ಖಾಲಿ ಜಸ್ಟ್ ಒಂದು ಮಾತ್ರ ಅಕಲು ಗೋಣಿ ಅವರು ಇಲ್ಲಿ ಕಟ್ಟಿದೆ ನಿಖಲು ಎನ್ನೋಡು ಅಜನ ಏತು ಇನ್ಕಮ್ ಉಪ್ಪುಂದು ಎನ್ನ ಲಾಸ್ಟ್ ಮಂತ್ ರಡ್ಡು ಗೋಣಿ ಬೈದನು ಅಂದಿಗೆ ಲಾಸ್ಟ್ ಬಂತು ರಡ್ಡು ಗೋಣಿ ಬೈದಂಗೆ ಪ್ರವೀಣನ ಇಲ್ಲಾಗಿ ಬಕ್ಕೊಂದು 4 ಗೋಣಿ ಗೋಣನಿಲ್ಲ ಕಡೆ ಬಿಡ್ತೆ. ಸೊ ನಮ್ಮನೆ ಇನ್ಕಮ್ಗೂ ಲೆಕ್ಕ ಹೆಜ್ಜೆ ಆತ ಈತೆ ಅಂದು ಎಂಕುಲು ಕೋಟಿ ಗಟ್ಟಲೆ ಬೆನ್ನೊಂದು ಉಪ್ಪು ಹಾಕೋದು ಬಂದರೆ ಬಲ್ಯಾನು ನಿಜವಾದ ಗೋಣಿ ಗಟ್ಟಲೆ ಎಂಕುಲು ಬೆನ್ಪ ಒಕ್ಕ. ವಾಟ್ ಈಸ್ ಮಾರ್ಕ್ ಡಿಡ್ ಯು ಇನ್ 10th ಕ್ಲಾಸ್ ಮೋಸ್ಟ್ಲಿ 392 ಸಮಥಿಂಗ್ ತಪ್ಪೋಡು. ಇವ್ರನ್ನ ಬೆಸ್ಟ್ ಫ್ರೆಂಡ್ನ ನೇಮ್ ದಾದಿ ಎನ್ನ ಬೆಸ್ಟ್ ಫ್ರೆಂಡ್ ಮಾತ ಬೆಸ್ಟ್ ಫ್ರೆಂಡ್ ನಕುಲಿ ಒರಿಯಾನೆ ಪಾಡಂಡ ಗೂಗಲ್ ದೇಪಂಡ ಎಂಕ್ ಇಂಗ್ಲೀಷ್ ಅರ್ಥ ಅವನಿಕ್ ರಪ್ಪ ಪೋದು ಗೂಗಲ್ ಟ್ರಾನ್ಸ್ಲೇಟೆಡ್ ಪಾರ್ದು ಪೋದು ತೂದು ತೂಪೆ. ಸೊ ಗೂಗಲ್ ಬಕ್ಕ ಮಸ್ತ್ ಜನ ಒಳ್ಳೆರು ಬೆಸ್ಟ್ ಫ್ರೆಂಡ್ ನಕುಲು ಇತ್ತೆ ಒರಿಯಾನೆ ಇತ್ತೆ ಗೋಣನ ಬುದಾರ ಬಂಡೆ ಪ್ರವೀಣ ಬೇಜಾರಪ್ಪ ಪ್ರವೀಣನ ಬಂಡೆ ಸ್ಪಾಟನ ಬೇಜಾರಪ್ಪ ಸ್ಪಾಟನ ಬಂಡೆ ಲಕ್ಷ್ಮೀಶ ಬೇಜಾರಪ್ಪ ಲಕ್ಷ್ಮೀಶನ ಬಂಡೆ ಕುಡೋರಿಯ ಬೇಜಾರಪ್ಪ ಬಕ್ಕ ಮಾತಿರೇ ಬೇಜಾರಪ್ಪ ಲಾಸ್ಟಿಗೆ ಎನ್ನ ವೀಡಿಯೋ ನೇರ ತಿಜೇಡ ಐಕ್ ಮತ್ತೆ ಎನ್ನ ಸಬ್ಸ್ಕ್ರೈಬರ್ ನಕುಲು ಎನ್ನ ಬೆಸ್ಟ್ ಫ್ರೆಂಡ್. ಓಕೆ ಇರ್ನ ಡೈಲಿ ರುಟೀನ್ ಏನ ಪ್ರವೀಣ ರುಟೀನ್ ಬಂಡೆ ಏನೇ ಗೂಗಲ್ ಡೋರ ಸರ್ಚ್ ಮಲ್ಪು ಡೈಲಿ ಎಸ್. ಓಕೆ ಡೈಲಿ ರುಟೀನ್ ದಾದ ಬಂಡ ಕಾಂಡ ಲಕ್ಕುವೆ 7 ಗಂಟೆ ಬೇಲೆ ಬೋಪೆ 4 ಮುಟ್ಟ ಬೇಲೆ ಅಲ್ಪೆ 4 ಹಿಡ್ದು 6 ಗಂಟೆ ಮುಟ್ಟ ಜಿಮ್ಮುಡು ವರ್ಕೌಟ್ ಮಲ್ಪೆ 6 ಹಿಡ್ದು 7 ಗಂಟೆ ಮುಟ್ಟ ಒಂಜಿ ತರಕಾರಿದ ತೋಟ ಉಂಡವಳು ಅವಳು ಬೇಲೆ ಅಲ್ಪೆ 7 ಹಿಡ್ದು 10 ಗಂಟೆ ಮುಟ್ಟ ಮೊಬೈಲ್ದು ಒತ್ತುವೆ ಬಕ್ಕ ಕೂಡ ಜಪ್ಪುವೆ 10 ಅವರ್ ನಿದ್ರೆ ಅಲ್ಪೆ 10 to 11 ಅವರ್ ಆತೇನ ರುಟೀನ್ ಮಸ್ತ್ ಈಸಿ ಸಿಂಪಲ್. ಬಕ್ಕ ಕೆಲವರ ರೋಡು ಫೋನಾಗ ಡೆಲಿವರಿಗೆ ಲಿರಿಕ್ ಮುಡಿ ನೆನಪಂಡ ರಪ್ಪ ಲಿರಿಕ್ ಮೊಬೈಲ್ ಟೈಪ್ ಮಲ್ದೀಪೆ ಅಲ್ದು ಬಕ್ಕ ಮೇಕ್ ಅ ಡೇ ಇನ್ ಲೈಫ್ ವಿಡಿಯೋ ಲೈಫ್ದ ವಿಡಿಯೋ ಮಲ್ಪಡ. ಓಕೆ ಮಲ್ಪಕ ದೀಕ್ಷಿತ್ ಶೆಟ್ಟಿ ಅಜಿಲೇರ್ ಬಂದು ಮೇರೆ ದೀಕ್ಷಿತ್ ಶೆಟ್ಟಿ ಬಂದು ಹೆಚ್ಚಿನ ಕಲಿ ಗೊತ್ತುಪ್ಪು ಪನಿಟ್ಟು ಪಿರೌಡು ಡ್ಯಾನ್ಸ್ ಮಲ್ತೊಂದಿತ್ತೇರು ಮೇರೆ ಅಜಿಲೇರ್ ಬಂದಲೆ ಲೆಪ್ಪೇರು ಬೆರೆಗೆ ಏನಗೆ ಒಣ್ಣೂಲು ನಮ್ಮ ಪಿರೌಡು ನಾಯ್ದಲಕ್ಕ ಬರೋಡು ಐಕ್ ದಾಲ ವಶೀಕರಣ ಉಂಡ ಐಕ್ ವಶೀಕರಣ ಉಂಡು 2 DSLR ಕ್ಯಾಮರಾ ಉಂಡು ನೆಕ್ಸ್ಟ್ ಒಂದು KTM ಬೈಕ್ ದೆಪ್ಲಿ DSLR ಕ್ಯಾಮರಾ ಪ್ಲಸ್ KTM ಬೈಕ್ ಇತ್ತಲಿ ಇರ್ನ ಪಿರವಡು ಪೊಂಡು ನಾಯ್ದ ಅಂಚತ್ತು ರಾಶಿ ಬರ್ಪೇರು ದಾಲ ಪೊಡೆಚ್ಚಿ ಐಕ್ ಒಂದು 500 ರೂಪಾಯಿ ಫೀಸ್ ಹಾಕೊಂಡು ಎಲ್ಲನೇ ಗೂಗಲ್ ಪೇ ಮಲ್ಪಿ. ಸಂಪ್ರೀತ್ ರೈ ಪ್ರಸ್ತಿನ ವೀಡಿಯೋ ಯಾಪ ಮಲ್ಪ ಸೇಮ್ ಕ್ವಶನ್ ಮೇರ್ ಕೇಂದಿರಿ ಅಜಯ್ ಭಟ್ ಕೇಂದಿರು ಬಾಹುಬಲಿ ಪ್ರಸ್ತಿನ ಮೂವಿ ರಿಲೀಸ್ ಯಾಪ ಮಲ್ಪಲಿ. ಓಕೆ ಸಂಪ್ರೀತ್ ಬಕ್ಕ ಅಜಯ್ ಭಟ್ ನಿಕಂದ ರಡ್ಡು ಜಂತ ಕ್ವಶನ್ ಒಂಜೆಲ್ಲ ಕೊಂಡು ಬಾಹುಬಲಿ ಪ್ರೆಸ್ಲಿನ ಬಾಹುಬಲಿ ಫಿಲ್ಮ್ ಯಾಪ ರಿಲೀಸ್ ಆಪಣಂದು ಪಂಡ ನೆತ್ತ ಬಿಹೈಂಡ್ ರೀಸನ್ ಏನ ಬನ್ನಾಗ ಅಂಕ್ ಕಾಲೇಜ್ ಇರುಪ್ಪನಾಗ ನೀ ಶಾರ್ಟ್ ಫಿಲ್ಮ್ದ ಮರಲಿತ್ತು ಯಾಗಲ ಕ್ಲಾಸ್ ಪ್ರೆಸ್ಲಿ ಬಂದುಲ್ಲಿ ఆయన మరలు కట్టదు బాహుబలి అవు మలుపును మత పంతే
ಮಲ್ಪೆ ಏನಾಗ್ತದೆ ಬಾಹುಬಲಿ 1 ಅಂಡ್ ಬಾಹುಬಲಿ 2 ಅಂಡ್ ಬಾಹುಬಲಿ 3ಕ್ಕೆ ಆಯನ್ ಪಾಡ್ದೆ ನಾನು ಫಿಲ್ಮ್ ಮಲ್ಪೆ ಆ್ಯಂಡ್ ಆಯ್ ತಿಕ್ಕೊಂದಿದ್ದೆ ಆಯ್ತು ಭಾರಿ ಬಿಸಿ ಆತಿ ಆಯ್ತಿಕ್ಕೆ ನಾ ಮಲ್ಪೆ ಎಗ್ ಮಸಾಲ ಮಲ್ಪು ಗಡ್ಡ ಕಿರುಂಬುದು ಸಂಪ್ರೀತ್ ರೈ ಅನ್ನ ಎಗ್ ಮಸಾಲ ಮಲ್ಪು ಪ್ರಮಿತ್ನ ఆయన ಆಲ್ ಇನ್ ವಿತ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡು ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಆಯನತ್ತು ಬೇಗ ಮಲ್ಪೆ ಬಂತೆ ಪ್ರಮಿತ್ ಶೆಟ್ಟಿಂದು ಆಯನ ಚಾನಲ್ ಉಂಡು ತುಲಿ ಹಾಯ್ ಬ್ರೋ ಇರ್ನ ಇಲ್ಲ ಒಲ್ಪ ಬೀಡ್ಸ್ ಪುನೀತ್ ಎನ್ನ ಇಲ್ಲ ಬೋಲಾಡು ಬೋಲ ಗರಡಿ ಬಂದು ಗೂಗಲ್ ಮ್ಯಾಪ್ ಸರ್ಚ್ ಮಲ್ಪಲಿ ಅದ ಬರ್ಪುಂಡು ಇರಿನ ಫೇವ್ರೆಟ್ ರ್ಯಾಪರ್ ಏರು ಎನ್ನ ಫೇವ್ರೆಟ್ ರ್ಯಾಪರ್ ಎನಿಮೋ ಮತ್ತೆ ఆయన ಪುದಾರೇನ ಎನಿಮೆ ಎಮಿನಮ್ ಎನಿಮಿ ಏರಿ ಎಮಿನಮ್ ಎನ್ನ ಫೇವ್ರೆಟ್ ರ್ಯಾಪರ್ ಎಮಿನಮ್ ಅಲ್ತು ಬಕ್ಕ TM ಲೆಜೆಂಡ್ ಗೇಮಿಂಗ್ ಇರ್ನ ಮದ್ಮೆ ಯಾಪ ಸುದೇ ಬಾರಿ ಪಾರ್ಟ್ 2 ಯಾಪ ಬರ್ಕೊಂಡು ಎನ್ನ ಮದ್ಮೆ ಅವೇ ಒಂದು 2 ತಿಂಗಳು ಬಿಡ್ದು 31ನೇ ತಾರೀಕಿಗೆ ಯಾಪ ಫೆಬ್ರವರಿ 31ಗೆ ಮಾತ ಬಲೆ ಓಕೆ ಅಲ್ತು ಬಕ್ಕ ಸುದೇ ಬಾರಿ ಪಾರ್ಟ್ 2 ಯಾಪ ರಿಲೀಸ್ ಯಾ ಸುದೇ ಬಾರಿ ಪಾರ್ಟ್ 2 ರಿಲೀಸ್ ಆವಡಂಡ ಒಂದು ಬಾರಿ ಒಂಜಿ ಮನಸ್ಸಿತ್ತದು ಆಯ್ತು ನೆಕ್ಸ್ಟ್ ಶೂಟಿಂಗ್ ಅವರೆಂದು ಪೋನಾಗ ಒಂಜಿ ಫಿಲ್ಮ್ ಏತ್ ಲಕ್ಕಿ ಬಂದಾಗ ಐಟಿತ್ತಿನ ಒರಿ ಆ್ಯಕ್ಟರ್ನಗಳು ಒಂಜೊಂಜಿ ಊರಿಗೆ ಬೇಲೆ ಹೋಗ್ತೀರು ಇತ್ತ ಲಾಸ್ಟ್ ಒರಿದಿನಿ ಯಾನು ಪ್ರವೀಣೆ ನರಂಗಿ ಮಾತ್ರ ಬೋಲು ಗೋನೆ ಒಂಜಿ ಕಡೆಗೆ ಹೋಗಿ ರಕ್ಷಿತ್ ಒಂಜಿ ಕಡೆಗೆ ಹೋಗಿ ಅಂತ ಒಂದೊಂದು ಆ್ಯಕ್ಟರ್ನಗಳು ಒಂದೊಂದು ಕಡೆಗೆ ಹೋಯಿರು ಅದಾದ ಸುಧಾ ಬಾರಿ ಪಾರ್ಟ್ 2 ರಿಲೀಸ್ ಆಪ್ನ ಡೌಟು ಏಪ್ರಿಲ್ 1ಗೆ ರಿಲೀಸ್ ಮಲ್ಪರೆ ಟ್ರೈ ಮಲ್ಪೆ ನಾನು ನಮ್ಮ ಪ್ರವೀಣೆ ಮುನಿ ಸಪೋರ್ಟ್ ಮಾಡ್ತಾನೆ ಬಕ್ಕ ಚೇಟೆಂದು ಹೊಸ ಆ್ಯಕ್ಟರ್ ಒಯ್ದಿರು ಸಪೋರ್ಟ್ ಮಾಡ್ತಂಡ ಏಪ್ರಿಲ್ 1ಗೆ ರಿಲೀಸ್ ಮಲ್ಪಕ ಇರ್ನ ಲೈಫನ್ನು ಡಿಸ್ಕ್ರೈಬ್ ಮಲ್ಪಲೆ ಎನ್ನ ಲೈಫನ್ನು ಡಿಸ್ಕ್ರೈಬ್ ಮಲ್ಪಜಿ ನಾನೊಂಚೂರು ಮಲ್ಲಾಯಿ ಬಕ್ಕ ಒಂತ ಕಾಸಾಯಿ ಬಕ್ಕ ಏನ ಲೈಫ್ ಸ್ಟೋರಿ ಇದೆ ಫಿಲ್ಮ್ ಮಲ್ಪೆ ಏನು ಪೊತ್ತುಲಿ ರಮೇಶ್ ಒಂದು ರಕ್ಷಾ ಇರ್ನ ಫೇವ್ರೆಟ್ ಫುಡ್ ದಾದಿ ಎನ್ನ ಫೇವ್ರೆಟ್ ಫುಡ್ಡು ಪುಂಡಿ ಬಕ್ಕ ಕೋರಿ ಸುದೇ ಬಾರಿ ಪಾರ್ಟ್ 2 ಏಪ್ರಿಲ್ 1ಗೆ ಎಂಕ್ ಇರ್ನೊಟ್ಟು ಕೊಲಾಬ್ ಮಲ್ಪೋಡು ಓಕೆ ಕೊಲಾಬ್ ಮಲ್ಪಕ ಬ್ರೋ ಮಲ್ಲ ಒಂಜಿ ಸ್ಪಾನ್ಸರ್ ನಾಡ್ಲಿ ಕೊಲಾಬ್ ಮಲ್ಪಕ ಐ ಆಮ್ ರೆಡಿ ಇರ್ನ ಬ್ಯಾಡ್ ಹ್ಯಾಬಿಟ್ ಏನ ಎನ್ನ ಬ್ಯಾಡ್ ಹ್ಯಾಬಿಟ್ ಯಾ ಮಲ್ಲ ಕುಡಿ ಪರ್ದು ಮತ್ತು ಅವ್ರ ಮೂಲ ಉರೊಂದುಪ್ಪೆ ಅಲ್ತು ಬಕ್ಕ ಯಾನು ಮಲ್ಲ ಕುಡಿ ಅಲ್ತು ಬಕ್ಕ ಏನೊಂಡೆ ಬ್ಯಾಡ್ ಹ್ಯಾಬಿಟ್ ಎನ್ನ ಬ್ಯಾಡ್ ಹ್ಯಾಬಿಟ್ ಒಂದು ಸ್ಮೋಕರ್ ಒಂದು ಮಾತು ಓಲೆ ಹಿಂಗೆ ಬ್ಯಾಡ್ ಹ್ಯಾಬಿಟ್ ಇಜ್ಜಿ ಉಪ್ಪುನ ಒಂಜೆ ಬ್ಯಾಡ್ ಹ್ಯಾಬಿಟ್ ಅವು ಓವು ಪಣ್ಣಾಗ ಶಾರ್ಟ್ ಟೆಂಪರ್ ಅವೇ ಎನ್ನ ಬ್ಯಾಡ್ ಹ್ಯಾಬಿಟ್ ಬಕ್ಕ ಓಲೆ ಇಜ್ಜಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತು ಕ್ವಶನ್ ಕೇಂದ್ರ ನನ್ನ ಕ್ವಶನ್ ಕೇಂದ್ರಗಳಿಗೆ ಆನ್ಸರ್ ಮಲ್ಪನಿಗೆ ಗೊತ್ತಿಜ್ಜಿ ಸಬ್ಸ್ಕ್ರೈಬ್ ಒಂಜಿ ರಪ ಮಲ್ಪಲಿ 5 ಸಾವಿರ ಸಬ್ಸ್ಕ್ರೈಬ್ ಆಗ್ಬೇಕ ಗಿವ್ ಅವೇ ಉಂಡು ಗಿವ್ ಅವೇ ಏನೆತ್ತನಲ್ಲ ಪಂಡ ನಾನು ಚಾನಲ್ ಕರ್ಪೆ ಎನ್ನ ಚಾನಲ್ದ ಫುಲ್ ಫೈನಾನ್ಷಿಯಲ್ ಮ್ಯಾನೇಜರ್ನ ಕೂಡ ರೆಡಿ ಜನ ಪ್ರವೀಣ್ ಪೂಜಾರಿ ನಂದಲಿಕೆ ಬಕ್ಕ ದೀಕ್ಷಿತ್ ಕುಲಾಲ್ ಅಂದು ಸೊ ದೀಕ್ಷಿತ್ ಕುಲಾಲ್ ಇತ್ತೆ ಸಬ್ ಮ್ಯಾನೇಜರ್ 30,000 ಮುಟ್ಟ ಸಂಬಳ ಕೊರೊಂದುಲ್ಲೆ ಆಗಿ ಪ್ರವೀಣ್ ಪೂಜಾರಿ ಎನ್ನ ಕ್ಯಾಮರಾಮ್ಯಾನ್ ಆರೆ 1.5 ಲಕ್ಷ ಮುಟ್ಟ ಬೆನೊಂದುಲ್ಲೇರೆ ನಂದಾಡು ಸೊ ಅರಡ ಪೋತ್ ನಿಕ್ಕಲು ಕೇನೊಲಿ ಎಂಕ್ ಬಂಡ ಫೈನಾನ್ಷಿಯಲ್ ಹೆಂಗೆ ಕಾಸು ದೀವನಿಜಿ ಎಂಕ್ ದೇ ಬಂಡ ಕಾಸು ಇತ್ತು ನೆಂಚ ಖರ್ಚು ಮಲ್ಪಡೋಂಗೆ ಗೊತ್ತಾಪುಜಿ ಸೊ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ರಪ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚೆ ಕೊರಗಜ್ಜನ ಸಾಂಗ್ ಶೂಟಿಂಗ್ ಆಡು ಅವು ಆಯ್ನತ್ ಬೇಗ ರಿಲೀಸ್ ಆಪುಂಡು ಅವೆಲ್ಲ ತೂಲಿ ಅವೇನು ಮಲ್ತೊಂದು ಉಪ್ಪುನಾರ ಸ್ಪರ್ಟನ್ ಬಂದು ಸ್ಪರ್ಧನ್ ಇತ್ತೆ ಬರ ಆನ್ಸರ್ ಮನೆ ನಿಜಾನಾ ನಿಜಾನಾ ನಿಜ ಪಕ್ಕಡ ಬನಚ್ಚಿ ಪನ್ನೆ ಬರೋ ನಿಜಾನಾ ಆಲ್ಮೋಸ್ಟ್ 50% ನಿಜ ಆದಿಪ್ಪೋಡು 50% ಸುಳ್ಳು ಆದಿಪ್ಪು ಸುಳ್ಳು ಬನಚ್ಚಿ ಬಕ ಹೆಂಗತ್ತಚ್ಚಿ ಸ್ಯಾಲ್ರಿ ಬರೋ ಬರ್ಫಿನ್ ನಿಜಾನಾ